ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೋಲರ್ ಮಾತಲ್ಲ, ನಾನು ಹುಷಾರಿಲ್ಲ. ವೈರಸ್ ಪತ್ತೊಂದು ದೂರ ಪೋಂದಿಲ್ಲ, ನಿಕ್ಲಿಗೆ ಗೊತ್ತಾಗ್ತದೆ ಬಳೆ ಪೋಯಿತ್ತೆ. ಲೆಟ್ಸ್ ಗೋ. ಒಂಥರ ಕ್ಲೀನ್ ತೋಜುನಿತ್ತೆ ಅಂದ ವಿಘ್ನೇಶ್ ಬುಕ್ಕ ಹರಿಪ್ರಸಾದ್ ಏನಾದ್ರು ಬುಡ್ದು ಸುದಕ್ಕೆ ಬರ್ತಿದ್ದೀರಿ ಎಂಕ್ಲಿತ್ತೆ ಬೀಚ್ ಇಡಲ್ಲ ಕೊಡಂಗಾಯಿ ಬೀಚ್ ಇದೆ. ವಿಘ್ನೇಶ ದೇ ಆರ್ ಸ್ವಿಮ್ಮಿಂಗ್ ದೇರ್. ಮೇಘ ವಿಡಿಯೋ ಅನ್ಕೊಂಡ ಮೇಘ ಎಂಕ್ಲ ವಿಡಿಯೋಗ್ರಾಫರ್. ಮೀದಾಂಡ್ ಗೈಸ್ ಇಂಕ್ ಅಪ್ಪಗ ವಿಡಿಯೋ ಮನ್ಪೇರ ಆಯ್ಜಿ ಬನ್ನಾಗ ಇತ್ತೆ ಅಂಗಡಿಗೆ ಬರ್ತೆ ಉಂಡುದಾಂಡ್. ಆ್ಯಂಡ್ ಈ ಬ್ಲಾಗ್ ಈತೆ ಈ ವಿಡಿಯೋ ನಿಕ್ಲಿಗೆ ಎಂಚಾತಂದ ದಯತನ ಸಜೆಷನ್ ಇತ್ತು ದಯತನ ಪಣಿಯರ್ ಇತ್ತಂದ ಪ್ಲೀಸ್ ಕಮೆಂಟ್ ಬಾಕ್ಸ್ ಇಡು ಪಲ್ಲೆ. ಆ್ಯಂಡ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತದೆ ಸಪೋರ್ಟ್ ಮಾಡ್ಪಲಿ. ವಿಡಿಯೋ ಒಂಜಿ ಲೈಕ್ ಕೊರ್ಲಿ. ಇತ್ತೊಂಜಿ ವೇಷ ಬರೋದು ಇಲ್ಲ ನಿಕ್ಲಿಗೆ ತೋಜವೆ ಗೈಸ್. ಇನ್ನಿತ್ತ ಬ್ಲಾಗ್ ಪ್ಲೀಸ್ ಕಮೆಂಟ್ ಬಾಕ್ಸ್ ಇಡು ಪಲ್ಲೆ ಬುಕ್ ಇನ್ನಿತ್ತ ಬ್ಲಾಗ್ ಹಿಡಿಯುತ್ತೆ. ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕುವೈತೆ ಎಕ್ಸಾಮ್ ಎಂಕ್ ಓದಿರೋಡು ಅಂಚ ವಿಡಿಯೋಸ್ ಅಂತ ಕಮ್ಮಿ ಪಾಡುವೆ. ಎಕ್ಸಾಮ್ ಮುಗಿಯೋಕ ಪಟ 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 ವಿಡಿಯೋ ಪಾಡೋದಿಪ್ಪೆ. ನಿಕ್ಲು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತು ಸಪೋರ್ಟ್ ಮಾಡ್ಕೊಡು. ಬಾಯ್.